ನಮಸ್ಕಾರ, ಮಾತರೆಗ್ಲಿನ ಚಾನಲ್ ಕುಡೋರ ಸ್ವಾಗತ. ಇನಿ ಯಾನು ಕುಡೊಂಜಿ ರೆಸಿಪಿ ಪಸಂದ್ ಬೇದೆ ಅವು ಉಂಡು ಮ್ಯಾಂಗ್ಳೂರಿಯನ್ ಸ್ಟೈಲ್ ಕೋರಿ ಸುಕ್ಕ. ಐಡ್ ದುಂಬು ಎಂಕ್ ನಿಕ್ಲೆಗ್ ಮಾತರೆಗ್ಲ ಧನ್ಯವಾದ ಪನರುಂಡು. ಎನ್ನ ಲಾಸ್ಟ್ ವಿಡಿಯೋಗು ನಿಗುಲ್ ತುಂಬ ಪ್ರೀತಿ ಕೊಡ್ತಾರೆ. ಅಂಚನೆ ಎಂಕ್ ನಿಕುಲ್ ಮಾತೆಲ್ಲ ಸಪೋರ್ಟ್ ಕೊರೊಂದಿಪ್ಲೆ. ನಿಕಲ್ನ ಒಂಜಿ ಲೈಕ್ ಎಂಕ್ ತುಂಬ ಮೋಟಿವೇಶನ್ ಕೊರ್ಪುಂಡು. ಅಂಚನೆ ಎನ್ನ ವಿಡಿಯೋ ತೂದಾಯಬಕ್ಕ ಪ್ಲೀಸ್ ಲೈಕ್ ಮನ್ಪ್ಲೆ, ಏತಾಪುನ ಶೇರ್ ಮನ್ಪ್ಲೆ, ಕಮೆಂಟ್ ಸೆಕ್ಷನ್ ಪಲ್ಲೆ ಎನ್ನ ವಿಡಿಯೋ ನಿಕ್ಲೆಗ್ ಅಂಚಾತನ್. ಬಲೆ ಇನ್ನಿತ ನಮ್ಮ ವಿಡಿಯೋ ಸುರು ಮನ್ಪುಗ ಕೋರಿ ಸುಕ್ಕದ ರೆಸಿಪಿ ಪನ್ಪೇರೆಗ್ ಬಲೆ. ಮೂಲ್ ಇತ್ತೆ ನಮ 1.25 ಕಿಲೋ ತಾತ್ ಕೋರಿ ಗೆತ್ತೊಂದ. ಕೋರಿ ಆಲ್ರೆಡಿ ನಮ ವಾಶ್ ಮನ್ ಗೆತ್ತೊಂದ. ಕೋರಿ ಸುಕ್ಕ ಅನ್ಪರೆ ನಮಕ್ ಒಂತೆ ಸಾಮಾನ್ ರೆಡಿ ಬೋಡು ಅವು ತೇಪ ನಮಕ್ ಈನೇನ ಬೋಡ್ ಬಲೆ. ಮೂಲ್ ತುಲೆ ಯಾನ್ ಒಂತೆ ಧನಿಯಾ ಗೆತ್ತೊಂದೆ. ಮೂಲ್ ತುಲೆ ನಮ ಒಂತೆ ಧನಿಯಾ ಗೆತ್ತೊಂದ. ಮೂಲ್ ಯಾನ್ ರೆಡ್ ಇಲೈಚಿ ಗೆತ್ತೊಂದೆ. ಒಂತೆ ತೇಜ್ ಪತ್ತ ಅರ್ಧ ತುಂಡದ ತೇಜ್ ಪತ್ತ ಗೆತ್ತೊಂದೆ. ದಾಲ್ಚೀನಿ ಜೊ ನಮನ ಚಕ್ಕೆ ಉಂಡು ಅವು ಗೆತ್ತೊಂದೆ ಯಾನ್ ಮೂಲ್ ಒಂತೆ. ಮೂಲ್ ತುಯ್ಯಡ ಯಾನ್ ಒಂತೆ ಲವಂಗ ಗೆತ್ತೊಂದೆ. ಮೂಲ್ ಒಂತೆ ಪುಳಿ ಗೆತ್ತೊಂದೆ. ಪುಳಿ ಆಪ್ಷನಲ್ ಇರಿಗ್ ಬೋಂಡೆ ಸ್ಕಿಪ್ ಮನ್ಪುಲಿ, ಐತ ಬದಲಿ ಟೊಮ್ಯಾಟೊಲ ಆ್ಯಡ್ ಮನ್ಪುಲಿ. और मूल नम वंते जीरा ಗೆತ್ತೊಂದ. मूल तुयड़ा नम काली मिरी ಗೆತ್ತೊಂದ. मूल यान बेवरेला ಗೆತ್ತೊಂದೆ. उन पूरे इकला नमक ಒಂಚೂರು ಎಣ್ಣೆಡ್ ಫ್ರೈ ಮನ್ಪರೋನ್. और उन मूल तुयड़ा नम वंते ओमा जोंडते अವು ಗೆತ್ತೊಂದ. और मूल ಒಂಚೂರು ಮೆತ್ತೆ तो ಈತ್ पूरे इकला नमक वंते चूर ಎಣ್ಣೆಡ್ नमक इत्ते फ्राई मन्परोंडु अವು यान तीरे तेपाय बले. ನೆಕ್ ನಮಕ್ ಘಾಟಿ ಮುಂಚಿಲ ಬೋಡು ಇರುವ ಘಾಟಿ ಮುಂಚಿ ಯಾನ್ ಮೂಲ್ ಗೆತ್ತೊಂದೆ. ಈರೆಗ್ ಬೋಡಂಡೆ ಈರು ಒಂಚೂರು ಕಮ್ಮಿ ಜಾಸ್ತಿ ಖಾರದ ರುಚಿ ತಕ್ಕ ನಿಗಲ್ನ ಮಂತನೊಲಿ. ಮೂಲ್ ಯಾನ್ ಇರುವ ಘಾಟಿ ಮುಂಚಿ ಗೆತ್ತೊಂದೆ. ನೆಕ್ಲ ನಮಕ್ ಒಂತೆ ಎಣ್ಣೆಡ್ ಚೊಟ್ಟು ಗೆತ್ತದ ಫ್ರೈ ಮನ್ಪರೋಂಡ್ ಅವು ಯಾರೆ ತೇಪಾವೆ ಬಲೆ. ಮೂಲ್ ಇತ್ತೆ ಯಾನ್ ಒಂಜಿ ಪ್ಯಾನ್ ಗೆತ್ತೊಂದೆ. ಪ್ಯಾನ್ ಬೆಚ್ಚಾಯಿನಕ್ಕನೆ ಮೂಲು ಧನಿಯಾ ನಮ ಜೊ ಗೆದ್ದಿತ್ತ ಅವು ಪಾಡ್ಲೆ. ಐತೊಟ್ಟುಗೆ ಮೂಲ್ ಒಂತೆ ಬೆವ್ರೆಲ ಪಾಡ್ಲೆ. ಇತ್ತೆ ನೆಕ್ ಒಂಚೂರು ಎಣ್ಣೆ ಪಾಡ್ಲೆ ಅಂದತ್ತ. ಮೂಲ್ ಯಾನ ಕೊಕೊನಟ್ ಆಯಿಲ್ ಯೂಸ್ ಮಂತೊಲ್ಲೆ ಜೋನ್ ತಾರೆದ ಎಣ್ಣೆ ಐಟು ಒಂಚೂರು ಫ್ಲೇವರ್ ಬೇತೆನೆ ಬರ್ಪುಂಡು ಸೊ ಅವು ಪಾಡ್ದು ತಿರ್ಗಾಲೆ. ರೆಡ್ ಮಿನಿಷ ನೆಕ್ ಇಂಚನೆ ಎಣ್ಣೆಡ್ ಒಂತೆ ಫ್ರೈ ಮನ್ಪ್ಲೆ. ನೆತ್ತ ಪಜ್ಜಿ ಸ್ವಾದ ಉಂಡತೆ ಅವು ಒಂಚೂರು ಪೋಡ್ ಐಕ್ ನಮ ಮಸಾಲ ಪೂರ ಇಕ್ಲ ಒಂತೆ ಎಣ್ಣೆಡ್ ಫ್ರೈ ಮಂತೊಂದುಲ್ಲ ಮೂಲು. ಮೂಲ್ ನಮನ ಮಸಾಲ ಪೊತ್ತುದು ರೆಡಿ ಆತ ನೆಕ್ ಬರಿಡ್ ಗೆದ್ದಿಲೆ. ಸೊ ಮೂಲ್ ಯಾನ್ ನೆಕ್ ಒಂಜಿ ಪ್ಲೇಟಡ್ ಬರಿಟ್ ಗೆದ್ದಿ ಒಂದುಲ್ಲೆ. ಮೂಲ್ ಇತ್ತೆ ನಮ ಒಂತೆ ಜೀರೆಲ ಪೊತ್ಪುಗ ಇಂಚನೆ ನಮಕ್ ಪೂರಲ ಸಾಮಾನು ಒಂತೆ ಒಂತೆ ಪೊತ್ಪರಂಡು. ಒಂತೆ ಎಣ್ಣೆ ಪಾಡ್ಲೆ ಮಿತ್ತುಡು. ನೆಕ್ಲ ರೆಡ್ ಮಿನಿಷ ಎಣ್ಣೆಡ್ ಒಂಚೂರು ಫ್ರೈ ಮನ್ಪ್ಲೆ. ನೆತ್ತ ಪಜ್ಜಿ ಸ್ವಾದ ಪೋಡು ಆತೆ ರೆಡ್ ಮಿನಿಷಗೆ ಕಾಯಾಲೆ ಲಾಯ್ಕಡಿ ಎಣ್ಣೆಡ್ और ಐಡ್ ಬಕ ನೆಕ್ಲ ಗೆತ್ತು ಒಂಜಿ ಪಾತ್ರೆಡ್ ದೀದ್ ಬುಡ್ಲೆ. ಮೂಲ್ ತುಲೆ ನಮನ ಜೀರಿಗೆ ಲಾಯ್ಕಡ್ ಫ್ರೈ ಆತ ನೆಕ್ ಒಂಜಿತ್ತೆ ಪಾತ್ರೆಡ್ ಗೆದ್ದಿಲೆ. ಜೀರಿಗೆ ಇಕ್ಲ ನಮ ಬೇತೇನೆ ಒಂಜಿ ಪಾತ್ರೆಡ್ ಇತ್ತೆ ಗೆತ್ತೊಂದುಲ್ಲೆ. ಇತ್ತೆ ನಮಕ್ ಮೂಲು ಎಡ್ಡೆ ಮುಂಚಿ ಪೊತ್ಪರೋಂಡು ಎಣ್ಣೆಡ್. ಎಡ್ಡೆ ಮುಂಚಿಲ ರೆಡ್ಡೆ ಮಿನಿಷ ಪೊತ್ಪುಲೆ ನೆಕ್ ಒಂಚೂರು ಮೂಲು ಎಣ್ಣೆ ಪಾಡ್ಲೆ. और ನೆಕ್ಲ ರೆಡ್ಡೆ ಮಿನಿಷ ಪೊತ್ಪುಲೆ. ರೆಡ್ಡೆ ಮಿನಿಷ ನೆಟ್ಟು ಒಂಜಿ ಪುಡಾಯಿನ ಆವಾಜ್ ಬತ್ತಿನಕನೆ ನೆಕ್ಲ ಒಂಜಿ ಪಾತ್ರೆಡ್ ಗೆದ್ದಿಲೆ. ಮೂಲಿತ್ತೆ ಲವಂಗ ದಾಲ್ಚೀನಿ ಚಕ್ಕೆ ಬಕ್ಕ ನಮನ ಇಲೈಚಿ ಪೂರ ಪಾಡ್ದು ಒಂಚೂರು ಮಿತ್ತಡಿ ಎಣ್ಣೆ ಪಾಡ್ದು ನೆಕ್ಲ ಲಾಯ್ಕಡ್ ಪೊತ್ಪುಲೆ. ರೆಡ್ ಮಿನಿಷ ನೆಕ್ಲ ಲಾಯ್ಕಡ್ ಪೊತ್ಪುಲೆ. और ಉಂದುಲ ರೆಡ್ ಮಿನಿಷ ಪೊತ್ಪುದಾಯ್ ಬಕ್ಕ ನೆಕ್ಲ ಒಂಜಿ ಪಾತ್ರೆಡ್ ಗೆತ್ತು ಬರಿಡ್ ದೀದ್ ಬುಡ್ಲೆ. ಮೂಲಿತ್ತೆ ಇಲೈಚಿ ಲವಂಗ ಬಕ ನಮನ ದಾಲ್ಚಿನ್ದ ಚೆಕ್ಕೆ ಲಾಯ್ಕಡ್ ಫ್ರೈ ಆತಂಡ್ ನೆಕ್ಲೆತ್ತೆ ಒಂಜಿ ಪಾತ್ರೆಡ್ ನಮ ಗೆದ್ದೀಕ. ಮೂಲಿತ್ತೆ ಉಮ ಬಕ ಮೆತ್ತೆ ನೆಕ್ಲ ರೆಡ್ ಇಕ್ಲ ಒಟ್ಟುಗಿತ್ತೆ ಒಂಚೂರು ಎಣ್ಣೆಡ್ ಕಾಯಾಗ. ಮೂಲಿತ್ತೆ ಮೆತ್ತೆ ಬಕ ಹೂವ ಪಾಡ್ಯ ನೆಕ್ಲ ಒಂಚೂರಿತ್ತೆ ಎಣ್ಣೆ ಪಾಡ್ಲೆ ಮಿತ್ತಡು. और ಒಂಜಿ ಮಿನಿಷಾಗ್ ನೆಕ್ಲ ಲಾಯ್ಕಡ್ ಎಣ್ಣೆಡ್ ಕಾಯಾರೆ ಬುಡ್ಲೆ.
उंदला ಒಂಜಿ ಮಿನಿಷ ಕಾಯ ಆಯ್ಬಕ್ಕ ನೆಕ್ಲ ಒಂಜಿ ಪಾತ್ರೆಡ್ ಗೆದ್ದಿಲೆ ಓವ ಬಕ ಮೆತ್ತಲೆತ್ತ ನಮ ಬರಿಡ್ ಗೆದ್ದಿಯ ಮೂಲ್ತು ಏಳು ನಮನ ಪೂರಲ ಪೊತ್ತು ದಿನ ಸಾಮಾನಿತ್ತೆ ರೆಡಿ ಆತಂಡು ಮೂಲ್ತುಲೆ ನಮ ಇತ್ತೆ ಒಂತೆ 15 ಇರುವ ಯಾನ್ ಘಾಟಿ ಮುಂಚಿಗೆ ತೊಂದೆ ನೆಕ್ಲ ನಮಕಿತ್ತೆ ಒಂಚೂರು ಎಣ್ಣೆ ಪಾಡ್ದು ಪೊತ್ಪರೆಂಡು ಮೂಲ್ಯಾನಿತ್ತೆ ನೆಕ್ಕ ಪ್ಯಾನ್ಗೆ ಟ್ರಾನ್ಸ್ಫರ್ ಮಂತು ಉಡುಪೆ ಮಿತ್ತಿಡು ಒಂಚೂರು ನೆಕ್ಲ ಇತ್ತೆ ಎಣ್ಣೆ ಪಾಡ್ಲೆ ಚೂರು ಫ್ರೈ ಮನ್ಪರೆ ತಕ್ಕ और नेक्ला लायकड़ पोतपुले एण्णेड और उनला कायद आए बक्का 2 मिनट्स बक्का नेक्ला गेद्दीले इत्ते नमक पोद्दीतिन सामान्द नमक ಒಂಜಿ मसाला रेडी मन्परुंडु ऐक यान इत्ते ಒಂಜಿ मिक्सर मूल गेतोंदे इर्तु एड नेक्क इत्ते नम पोद्दीतिन मुंची पाडग और बाकीदಲ पूरा सामान नेतोलाय पाड्द नमक ಒಂಜಿ मसाला इत्ते रेडी मन्परुंडु तो मूल तुयड यान इत्ते मुंची पूरा पाडिये పొద్దుతిన ధనియಾ ಬಕ ಬೆವರೆ ನೆತ್ತೊಲೆ ಪಾಡ್ಬುಡ್ಲೆತ್ತೆ ಮೂಲಿತ್ತೆ ಬಾಕಿದ ಪೂರ ನಮ್ಮ ರೆಡಿ ಮಂದಿನ ಗರಂ ಮಸಾಲ ಬಕ ಜೀರಾ ಪೊತ್ತುದಿತಿನ ಅವಲ ನೆತ್ತೊಲೆ ಪಾಡ್ಬುಡ್ಲೆ ಮೂಲಿತ್ತೆ ನಮಕ್ ನೆಕ್ ಮಂಜೋಲ್ಲ ಪಾಡ್ರೆ ಉಂಡು मसाला रेडी मनपुनागने मंजोल्ला पाड्बुड्ले मूल ಒಂತಿತ್ತೆ पुली पाड्द नेक पूरे इक्ला नमक मिक्सिड ಒಂಜಿ मसाला दाका रेडी मनपुगेते मूल तुले नमना ಒಂಜಿ पौडर दाका मसाला रेडी आतन नेक नೊನಂತೆ सन्न मनपुंड नमक नीर पाडंदने नेक कुडೊಂದ್ಸತಿ ತಿರ್ಗಾಲೆ लायकड ಈತ್ सन्न मनताय बक्का मूल तुले नमक ಈತ್ सन्न मनपरंड ऐड बक्का नमक कांदा बक्का लहसुन पाड्रंड अवे रहते पावे भले मूल इत्ते नम अर्ध तुंडुदात कांदा पाडग मसाला ग्राइंड मनपुनागने नेक अर्ध तुंडु कांदा पाडले मूल इत्ते यान लहसुन चूलिಗೆತ್ತಿನ ಅವಲ नेक पाडोदुल्ले मसालाದ नम कडेवते अदने ಒಂದು कांदा बक्का लहसुन पाड्बुड्ले और नेक ಕೂಡ कडेले मूल तुले नमना कोरी सुक्काद मसाला रेडी आतन ऑलमोस्ट नेक नमक ईते सन्न अनपरोन नेर्द ಹೆಚ್ಚು सन्न मनपोर्ची नेर्द जास्ती दप्पल दियोर्ची ईते सन्न मनप्ले मूल तुयडेरे गोत्तावु इत्ते नमक नेक तारे पाड्रंडो ಒಂಜಿ तारे दा अर्ध गाड़ी पाडले तो मूल यान तारे ऑलरेडी पिरेद गेतोंदे इर्तु एड तो नेक्ला नमक नेक मिक्स मनपरोंडो तारे गड़ी पाड्दाक नेक्ला लायकड वर ग्राइंड मनतोल्ले नेक्ला नमक मिक्सिड तिर्गारेंड वर तारेग नमक ಒಂಜಿ ಸುತ್ತು ಪಾಡ್ದು ತಿರ್ಗಾರೆಂಡು ಹೆಚ್ಚು ತಿರ್ಗಾರೆಜ್ಜಿ ನೆಕ್ ಜಾಸ್ತಿ ಸಣ್ಣ ಅನ್ಪುನ ಅಗತ್ಯ ಇಜ್ಜಿ ಒಂಜಿ ಸುತ್ತು ಸಿರ್ಫ್ ತಿರ್ಗಾಂಡ ಯಾವನ್ ಮೂಲ್ದುಲೆ ನಮಕ್ ತಾರೆ ಮೂಲ್ ತೋಜುಂದುಂಡು तो ಆತೆ ವರನೆ ತಿರ್ಗಾದು ಸ್ಟಾಪ್ ಮಂತ್ ಬುಡ್ಲೆ ಅಡೆಗೆ ನಮ್ಮನ मसाला रेडी आतन इर्तु एड जो नम इकड़ रेडी मंदित्ता पूरा मिक्स मंद नमना मसाला रेडी आतन इत्ते नम कोरिग ಒಗಣೆ ಪಾಡ್ರಂಡು ಅವು ಯಾನೆ ತೆಪಾವೆ ಅಂಚಾನ್ಪುನ್ ಬಲ್ಲೆ ಮೂಲ್ ಇತ್ತೆ ನಮ್ಮ ಬಣಲೆಗೆ ತೊಂದ ಬಣಲೆಗೆ ಯಾನ್ ಎಣ್ಣೆ ಪಾಡ್ಬಿಡ್ತೆ ಕಾಂದಾ ಫ್ರೈ ಮನ್ಪರೋಣ ಅಂಚಾದ ನಮಗೆ ಒಂಚೂರು ಎಣ್ಣೆ ಜಾಸ್ತಿ ಉಂಡು ಮೂರೆನ್ನ ಸ್ಪೂನ್ ತುಯ್ಯಡ ಈತ್ ಮಲ್ಲ ಸ್ಪೂನ್ದ 5 ಸ್ಪೂನ್ ಎಣ್ಣೆ ಪಾಡದೆ ಮೂಲ್ ತುಲೆ ಯಾನ್ ಮೂಜಿ ಎಣ್ಣೆ ಮುಂಚಿ ಪಾಡೊಂದುಲ್ಲೆ मूल इत्ते नम ಒಂಜಿ तेज पत्ता एण्णेग पाड्बुಡ್ಕ तेज पत्ता फ्राई आयनाकने मूल नम इत्ते कांदा पाडग मूल यान ಒಂಜಿ 4 कांदा गेतोंदे कांदा तुयड यान फाइनली चॉप मन गेतोंदे अವು इत्ते एण्णेग पाड्बुड्ले और नेक्ला एण्णेदोट लायकड फ्राई मनप्ले पाड्नेकने नेक ಒಂಚೂರು ಎಣ್ಣೆ लायकड तिर्गाले कांदा लायकड मिक्स मनप्ले एण्णेदोट्टु कांदाದ कलर मूल ಒಂತೆ चेंज आयनाकने ऐक ಒಂತೆ मित्र बेवरे पाडले और ऐकला कांदादोट लायकड फ्राई मनप्ले कांदा मूल तुयड नमन ऑलमोस्ट फ्राई आतंड और ब्राउन आवन बेदंड कलर चेंज आतंड मूल इत्ते कांदा फ्राई आयनाकने 1 टेबल स्पून दात अदरक लहसुन पेस्ट पाडले
अदरक लसूण पेस्ट पाड्याक ऐकला लायकड कांदा दोट्टू तिरगाले रेड मिनिशा अदरक लसूण पेस्ट कांदा दोट्टू लायकड फ्राय आवड लायकड नेक रेड मिनिशा तिरगावनिप्ले मूल तुले नमना लायकड ब्राउन आतंड कांदा और अदरक लसूण पेस्ट लायकड मिक्स आतंड इत्ते मूल नम ಒಂಚು ಟೊಮೆಟೊ यांग ಎದ್ದಿತ್ತೆ ಅರ್ಧ ಟೊಮೆಟೊ ಅವು ನಿಕ್ ಆಡ್ ಮನ್ಪುಗ ಟೊಮೆಟೊಗ್ಲ लायकड कांदा दोट्टू रेड मिनिशा फ्राय आरे बुडले टोमेटो बेसिकली ऑप्शनल उंडो इरेग अगर टोमेटो अगर इर पुली पाड जोड़ा तो इर टोमेटो पाडोली नम इनिशियली मसाला ऑलरेडी पुली पाड दांचदिरे टोमेटो पाडू नागते इज्जि ಎಂಕುಲು ಒಂಚೂರು पुली अवॉइड मन्फ ऐकि यान मूल टोमेटो ऐड मंदिन वंजी मूल इत्ते नमन ಒಗಣೆ रेडी आत इत्ते नम नेक कोरी ऐड मन्पुग मूल नम देख कोरी पाड्बुडले कोरीग लायकड इत्ते मिक्स मन्पले नेक पूरा इकला तिरगाले वरा पूरा कडेट्ला नमन ಒಗಣೆ लायकड पत्तोಡು ऐड बक्का नेक ಒಂಜಿ ಬಾಯಿ दीद नेक ಒಂಜಿ सीके ಬರ್ಪುನ मुट मीडियम फ्लेमुड बाई दीद गप्प दीद बुडले बയ്ಯರೆ ಮೂಲ ನಮನ ಕೋರಿಗೆ ಇತ್ತೆ ಒಂಜಿ सीके ಬೇದುಂಡು नेक ಒಂಚೂರು इत्ते उप्पु पाडले उप्पु ईरना टेस्ट हिसाब से पाडले कोरी वंचू जास्ती उप्पु बोड़ापुंडु ऐड बक्का नेक पूरे इकला लायकड तिरगाले ಕೂಡ उप्पु पाड्दाक नेक लायकड ಕೂಡ तिरगाले उप्पु पूरा कडेक पत्तुनक तिरगाले नेक और ऐड बक्का नेक्ला बाई दीद ಒಂಜಿ 20 ನಿಮಿಷ नेक ಬಯ್ಯರೆ ಬುಡ್ಲೆ नेक ನೀರು ಪಾಡೋಡ್ಚಿ ದ ಕೋರಿದ ನೀರು ಬುಡ್ಪುಂಡು ಅವೇ ನೀರುಡು ಕೋರಿ ಬಯ್ಯೊಂದು ಬರ್ಪುಂಡು ಐಟ್ ಮಸ್ತ್ ರುಚಿ ಆಪುಂಡು ಐಕ್ ನೀರು ಆ್ಯಡ್ ಮನ್ಪೋಡ್ಚಿ ನೆಕ್ ಬಾಯಿ ದೀದು 20 ನಿಮಿಷ ನನ ಬುಡ್ಲೆ ಬಯ್ಯರೆ ನಮೈತೆ 20 ನಿಮಿಷ ನೆಕ್ ಒಗಣಡೆ ಬಯ್ಯರೆ ದೀದಿತ್ತ इतने मूल तुयर नमना ऑलमोस्ट कोरी बಯ್ಯೊಂದು ಬೇತಂಡ इतने नम नेक मसाला बिर्कगा जो नम रेडी मंद मूल इत्ते नम रेडी मंदिन मसाला कोरिग बिर्कगा पूरला मसाला पाड्बुडले कोरिग एडवक्का ಕೂಡ नेक लायकड तिरगाले मसाला लायकड कोरिक पत्तोಡು अंच तिरगावनिप्ले पूरा इट्ला लायकड तिरगावनले मसाला लायकड कोरिक पत्तोಡು मूल तुले नमन मसाला लायकड कोरिक पत्तोन बेदन तो इत्ते नमन नेक 10 ನಿಮಿಷ ಬಾಯಿ ಬಂದ್ ಮಂತ್ ಮೀಡಿಯಂ ಫ್ಲೇಮ್ ಮಡ್ ದೀದ ಉಡ್ಕ और 10 ನಿಮಿಷ ಮೂಲಿತ್ತೆ ಆತಂಡು ನಮನ ಕೋರಿ ತೂಕ ನಮನ ಕೋರಿ ಇತ್ತೆ लायकड ಬೈದಂಡು ಇರ್ ತುಯಡ ಮಸಾಲಾರ ಪೂರ ಜಗೆಟ್ಲ लायकड ಪತ್ತದಂಡು ಕೋರಿಗ ಸೊ ಮೂಲ್ ತುಯಡ ನಮನ ಕೋರಿ ಇತ್ತೆ लायकड ಬೈದಂಡು इर बोड़ाना वंजी कोरी गेत्तद कट मंतला तोली इरेग अंदाजा बत्तजड़ मूल तुले नमना कोरी बಯ್ಯೊಂದು बर्तन लायकड तो इत्ते यान नना नेक गैस बंद मनपे और इरेग प्लेटिंग मनते पावे नमना कोरी सुक्का अंचातल मूल तुले नमना मैंग्लोरियन स्टाइल कोरी सुक्का रेडी आतन यान ಈ ವಿಡಿಯೋಡು ಫುಲ್ ಡೀಟೇಲ್ ರೆಸಿಪಿ ಪನಯ ಪ್ರಯತ್ನ ಮಂದೆ ನಿಕುಲ್ ಈ ಕೋರಿ ಸುಕ್ಕ ಇಲ್ಲ ಟ್ರೈ ಮನ್ಪಲೆ ಕಮೆಂಟ್ ಸೆಕ್ಷನ್ ಪನ್ಲೆ ಅಂಚ ಆತಂಡು ವಿಡಿಯೋ ತೂದಾಯಬಕ ಲೈಕ್ ಪ್ಲೀಸ್ ಮನ್ಪಲೆ ನಿಕುಲ್ನ ಫ್ರೆಂಡ್ಸ್ ಫ್ಯಾಮಿಲಿಗೆ ಮಾತೆರ್ಲ ಶೇರ್ ಮನ್ಪಲೆ ಈ ವಿಡಿಯೋ ಈರ್ ಹೊಸ ತುಲ್ಲಡ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪಂದೆ ಪೋಡ್ಚಿ ನಮ ತಿಕ್ಕುಗ ಕುಡೊಂಜಿ ಪಸಾತ್ ರೆಸಿಪಿ ದೊಟ್ಟು ಅದ ಮುಟ ನಿಗುಲ್ ಮಾತೆರ ಇಲ್ಲಾಡ್ ಸುರಕ್ಷಿತವಾದಿಪ್ಲೆ ಬಾಯ್ ಟೇಕ್ ಕೇರ್.